ನಮಸ್ಕಾರ. ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗಳಿಗೆ ಮಾತ್ರೆಗಳ ಸ್ವಾಗತ. ಯಾನಿನಿ ಸಿಂಪಲ್ ಆದ ಟೊಮೆಟೊ ರೈಸ್ ಇಂಚ ಮಲ್ಪೊಂದು ಬಂದು ಈ ರೆಸಿಪಿ ನಿಕ್ಲ ಜೊತೆ ಶೇರ್ ಮಲ್ತೊಂದುಲ್ಲೆ ಬಲ್ಲಿ ಈ ರೆಸಿಪಿನ ಸ್ಟಾರ್ಟ್ ಮಲ್ಪುಗ. ಯಾನ್ ಮುಲು ಒಂಜು ಲೋಟೆದಾತು ಬಾಸ್ಮತಿ ರೈಸ್ಗೆ ತೊಂದೆ ನಿಕ್ಲು ನಾರ್ಮಲ್ ಸ್ಟೋರ್ದ ರೈಸ್ ಲಾಗೆ ತೊನೊಲಿ ಕುಕ್ಕರ್ಗೆ ತೊಲ್ಲೆ. ಕುಕ್ಕರ್ಗೆ ಒಂತೆ ಎಣ್ಣೆ ಮೈಪುಲೆ, ಎಣ್ಣೆ ಇಂಚಿನ ತುಪ್ಪಲ ಮೈಪುಲಿ ಐಕ್ ಗರಂ ಮಸಾಲೆದ ಪೂರಲ ಯಾನು ಗೆತೊಂದೆ ಚಕ್ಕೆಡ್ ಲವಂಗಾಡ್ ಪೂರ ಗೆತೊಂದೆ ಯಾನು ಒಂತೆ ಫ್ರೈ ಮಲ್ಪುಗ. ನಿಕ್ ರಡ್ಡ್ ನೀರುಳ್ಳಿನ ಮುರ್ದು ಪಾಡೊಂದುಲ್ಲೆ. ಐಬೊಕ್ಕ ಒಂಜಿ ಚಮಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಡೊಂದುಲ್ಲೆ. ನೆಲ್ನ ಸಮ ಫ್ರೈ ಮಲ್ಪಲೆ ದಯಪಂಡ ಪಜ್ಜಿ ವಾಸನೆ ಪೋಡು. ಇತ್ತೇನು ನಿಕ್ ಟೊಮೆಟೊ ಆ್ಯಡ್ ಮಲ್ತೊಂದುಲ್ಲೆ. ಟೊಮೆಟೊ ಏನು ಮುಲ್ಲು ರೆಡ್ ಆ್ಯಡ್ ಮಲ್ದೆ. ಟೊಮೆಟೊ ಸಾಫ್ಟ್ ಆಗೋಸ್ಕರ ಮೂಲು ಏನು ಉಪ್ಪುನ್ ಪಾಡೊಂದುಲ್ಲೆ. ಸಮ ಫ್ರೈ ಮಲ್ಪುಡು ಟೊಮೆಟೊ ಸ್ಮೂತ್ ಆವಡು ಅಡೆಮುಟ ನಿಕುಲು ಫ್ರೈ ಮಲ್ಪುಲೆ. ನಿಕ್ಕೇನು ರೆಡ್ ಕಾಯಿ ಮಿಂಚಿ ಕಟ್ ಮಲ್ತೊಂದು ಪಾಡೊಂದುಲ್ಲೆ. ಫ್ರೆಂಡ್ಸ್ ಅನ್ನಕ್ಕೆ ಕೊತ್ತಂಬರಿ ಸೊಪ್ಪು ಆ್ಯಡ್ ಮಲ್ದೆ ಬಟ್ ಎಂಕ್ ವಿಡಿಯೋಗೆ ಪೆರಾಯ್ಜಿ ಇತ್ತೆ ಯಾನಿಕ್ 2 ಟೇಬಲ್ ಸ್ಪೂನ್ ದತ್ ಮುಂಚಿದ ಪೊಡಿ, 1 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ ಪೊಡಿ, 1 ಟೇಬಲ್ ಸ್ಪೂನ್ ಗರಂ ಮಸಾಲೆ ಪಾಡ್ದು ಫ್ರೈ ಮಲ್ಪುಗ. ಐದು ಬೊಕ್ಕ ಒಂತೆ ಮಂಜಲ್ ಪಾಡ್ಲೆ. ಎಸ್ತೊಲೆಂದು ಮಸ್ತ್ ಸ್ಮೂತ್ ಆತಂಡು ಐದು ಬೊಕ್ಕ ನಮ್ಮ ಐತೆ ದೆಕ್ಕದೀತಿನ ಅರ್ಧ ಗಂಟೆ ನೆನೆತ್ತದೀತಿನ ಅರಿನ್ ಪಾಡ್ಗ. ಯಾನ್ ಮುಲ್ ಬಾಸ್ಮತಿ ರೈಸ್ಗೆ ತೊಂದೆ ನಿಕೊಂತೆ ಉಪ್ಪು ಪಾಡ್ಗ. ಇತ್ತೆ ನೀನು 2 ನಿಮಿಷ ನಿಕುಲು ತಿರ್ಗಾ ಒಂದಿಪ್ಪುಲೆ ಸಡನ್ ಆದ ನೀರು ಮೈ ಪೊಡ್ಚಿ ನೀನು 2 ನಿಮಿಷ ಅವೈ ತೊಟ್ಟಿಗೆ ಒಂಚೂರು ಮಸಾಲೆ ಪೂರ ಬೇಯೋಡು. ಎಸ್ 2 ನಿಮಿಷ ಆತಂಡು ನಾನು ನೀಕು ನಮ್ಮ ನೀರು ಪಾಡ್ಗ. ಯಾನು ಒಂಜಿ ಲೋಟೆ ಅರಿಕ್ 2 ಲೋಟೆ ನೀರು ಪಾಡೊಂದುಲ್ಲೆ ಸರಿಯಾದ ಮೆಜರ್ಮೆಂಟ್ ಅಂದು. ಇತ್ತೆ ನೆಕ್ಕ್ಯಾನು ಅರ್ಧ ಲಿಂಬೆ ಪುಂಟೊಂದುಲ್ಲೆ. ಎಸ್ ನನ್ನ ನಮ್ಮ ಕ್ಲೋಸ್ ಮಲ್ಪುಗ. ಕ್ಲೋಸ್ ಮಲ್ತದು ಒಂಜಿ ವಿಜಿಲ್ ಪಾಡ್ಲೆ. ಎಸ್ ಬಂದುಲ್ಲೆ ಒಂಜಿ ವಿಜಿಲ್ ಆತಂಡು ಇತ್ತೆ ತೂಕ ಇಂಚಾತಂಡು. ವಾವ್ ಭಾರಿ ಶೋಕ್ ಆತಂಡು ನಿಕ್ಲೆಗ್ ತೂನಾಗನೆ ಗೊತ್ತದಿಪ್ಪು. ಭಾರಿ ಶೋಕ್ ಆತಂಡು ರೈಸ್ ಎಲ್ಲ ಭಾರಿ ಶೋಕು ಬೇಯ್ದುಂಡು. ಕಾಣೆ ಏಪಲ ದೋಸೆ ಇಡ್ಲಿ ಮಲ್ಪುನೇಕ್ ನೀನೊಂಜಿ ಟ್ರೈ ಮಲ್ಪುಲೆ. ಭಾರಿ ಶೋಕ್ ಆಪುಂಡು ಟೇಸ್ಟ್ ಆಪುಂಡು. ನಿಕ್ಲೆಗ್ ಒಂದು ಡಿಫ್ರೆಂಟ್ ಒಂಜಿ ಟೇಸ್ಟ್ ತಿಕ್ಕಿಲ ಕಾಪುಂಡು. ಈ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಆಯ್ನಂತ ಶೇರ್ ಮಲ್ಪಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಾಯ್.